ನಮ್ಮ ಒಟ್ಟಿಗೆ ಪಿಂಗಾರ ಕಲಾವಿದರು ಬೆದ್ರ ಈ ತಂಡದ ನಿರ್ದೇಶಕರು ಬರಹಗಾರರಂಚಿನ ಮಣಿ ಕೋಟೆಬಾಗಿಲು ಸರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಸರ್ ಸುರುಕಾದ ನಮಸ್ಕಾರ ಎಂಚೊಲ್ಲ ಸೌಖ್ಯ ಮಸ್ತ್ ಖುಷಿ ಆಂಡ್ ಇನಿ ತುಳು ಚಿತ್ರರಂಗದ ಸೂರಜ್ ಮಂಗಳೂರು ಎಂಕಲ ಮೂಡಬಿದ್ರೆಗೆ ಎಂಕಲ ಓಂಕಾರ ನಾಟಕದ ಬೈಟ್ಗೋಸ್ಕರ ಬೈದಿರಿ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಕಲಾವಿದರಿಗೆ ಪಲ ಒಂಜಿ ಬೆನ್ನೆಲು ಬಾದಿಪ್ಪುನಾರು ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ಲ ಎಂಕ್ ಒಂಜಿ ಚೂರು ಹಿನ್ನೆಲೆ ಬೋಡು ಪಂಡ ಪಿಂಗಾರ ಕಲಾವಿದರು ಶುರುವಾಯಿನಿ ಏಪ 2011 ಫಸ್ಟ್ ಎಂಕಲ ಆಯಬರತಿಜೆ ಪನ್ಪಿನ ನಾಟಕದ್ದು ಸ್ಟಾರ್ಟ್ ಆಂಡ್ ಇತ್ತೆ ಆಯಬರತಿಜೆ ನಮ್ಮ ನಮ್ಮತಿಕೆ ರಂಗಭೂಮಿ ಏರೇನೆಂಚ ನಮ್ಮನು ಪುದರೆಂಚ ದೀವಡು ಗುಟ್ಟು ಗೊತ್ತಾಂಡು ಐದು ಬೊಕ್ಕ ನಂಬುಂಡ ನಂಬುಲೆ ಭರಣಿ ಕೃತಿಕೆ ಲಾಸ್ಟ್ ಟೈಮ್ ದ ಕದಂಬ ನಾಟಕ ಒಂಜಿ ಬಾರಿ ಸಕ್ಸಸ್ಫುಲ್ ಆದ ಒಂಜಿ 127 ಪ್ರದರ್ಶನ ಆದಿ ಇತ್ತೆಲ್ಲ ರನ್ನಿಂಗ್ ಪೋಂದುಂಡು ಈ ಸರ್ತಿದ ಎಂಗ್ಲ ಓಂಕಾರ ಒಂದಿತ್ತೆ ಹೊಸ ನಾಟಕ ಇನಿ ಬಿಡುಗಡೆ ಒಟ್ಟು ಒಂದು 10ನೇ ನಾಟಕ ಎಂಗ್ಲ 2011 ಸ್ಟಾರ್ಟ್ ಆದ್ ಇತ್ತೆ ಬರೋಂದುಂಡು ಪ್ರಬುದ್ಧವೈನಂಚಿನ ಕಲಾವಿದರು ನೆಟ್ ಉಳ್ಳೇರು ಕೊಂಡ ಸ್ಟಾರ್ ಕಲಾವಿದರು ಇಜ್ಜಿಂದ ಅಂಡಲ್ಲ ಪ್ರತಿ ಒಂಜಿ ಕಲಾವಿದರೆಲ್ಲ ಜೀವ ತುಂಬುನಂಚಿನ ಕಲಾವಿದರು ನಮ್ಮ ಟೀಮ್ ಉಳ್ಳೇರು ಅವು ಒಂಜಿ ಖುಷಿ ಉಂಡು.